ಯಾ ಯಾ ನಾನು ಅಡಿಟ್ ಸೈ ಹಚ್ಚಿ ನಾನು. So hello guys, welcome back to the new vlog. So ಇನ್ನು ಈ ಕೂಡ ಮಿಯರ್ ಅಂದ್ ಬೈದ ನಮ್ಮ ತುದಿತ್ತಂಚಿ. ಸೊ ಪೋಯ್ ವಾರನ ಒಂಜಿ ವಾರ ದುಂಬು ಬತ್ತಿತ್ತ. ಸೊ ಒಂಜಿ ವಾರ ಬುಡ್ದಿತ್ತ ಕುಡ ಬೈದ ಕುಡದಾಯಿ ಬೈದನ್ ಪಂಡ ಒಂಜಿ ಹೊಸ ಜನ ಬೈದೆ ನಮ್ಮನೊಟ್ಟುಗು ಐಕೊಂತ ನೀರ್ದ ಮರಣ ಜಾಸ್ತಿ ಅಂಚ ಕುಡ ಬರೋಡಾಂಡ್. ಸೊ ಬತ್ತಿನಕ್ಕಲು ಒಂಜಿ ವೀಡಿಯೋ ಮಲ್ತು ಪೋಕ ಅಂದು ಬತ್ತನು ಸೊಲ್ಲಿ ಜನ. ಬೈ ಬೈ. ಏ ಬೈ ಬೈ, ಈ ಗಾಡಿ ಇಡ್ಬಿಟ್ಟು ಕನದಿ ನಡೆದು ಪೋಕ ಆಫ್ ರೋಡ್ ಮಲ್ತೊಂದು ಪೋರ ನೀರು ಮಸ್ತ್ ಉಂಟು ಆಪುಜದ ಪೋರ. ಸೊ ಗೈಸ್, ಇನ್ನು ಕೂಡ ಒಂಜಿ ವಾರ ಬುಡ್ದು ಕೂಡ ಮಿಯರ್ ಅಂದು ಬೈದ. ಸೊ ಇನ್ನಿ ಒಂಜಿ ಸ್ಪೆಷಲ್ ನರ ಮನಿ ಅಕ್ಷಯ್ ಇಲ್ಲಿ ಅಂಚ ಅದು ಕೂಡ ವೀಡಿಯೋ ಅಲ್ತೊಂದುಲ್ಲೆ. ಸೊ ಬೋರ್ ಆಪ್ ನಂಚಿತ ಕಂಟೆಂಟ್ ಮಲ್ಪರ ಪೋಪುಜ. ಸೊ ಐನಾತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮಲ್ತು ಮುಗಿ ತೂಪ ಗೊತ್ತುಲೆ. ಇನ್ನೆಲ್ಲ ನೆಟ್ಟದ ವ್ಯೂ ಮಾತು ಇಂಚುಂಡು ಬೊಕ್ಕ ದಾದ ಮಾತು ನಮ್ಮ ಗಮ್ಮತ್ ಮಲ್ಪುರಿ ಇದ ಮತ್ತೆ ಗಮ್ಮತ್ ಮಲ್ಪುರಿ ಇಲ್ಲೇ ತೋಪ. ಸೊ ವೀಡಿಯೋಡು ಲಾಸ್ಟ್ ಮುಟ್ಟ ಎಂಚನೆ ತೂವೊಂದಿಪ್ಪುಲೆ. ಸೊ ಬಲಿ ಪೊಯ್ದು. ಸೊ ಎನಿ ಟೈಮ್ ನೆಟ್ ನಿಕುಲು ಬರ್ತಾರೆ ನಾ ಇಂಚ ಎಡ್ಡೆ ವ್ಯೂ ತಿಕ್ಕೊಂಡು ತೂವಾರ. ಇಲ್ಲಿ ಎರಡು ಜನ ಇದ್ದರು ಪೋವೊಂದುಲ್ಲೇರಿ. ಸೊ ಗೈಸ್, ಇಲ್ಲಿ ಏತ್ ಲಾಯ್ಕದ ವ್ಯೂ ಉಂಡು ತುಲ್ಲಿ. ಅಕ್ಷಯ್, ವ್ಯೂ ತುಲೆ ಮೋಡ. ಋತಿಕ್, ಒಂಜಿ ವಾರ ಉಂಡು ಬತ್ತದ ಕೂಡ ಬತ್ತ. I've been counting down the days, counting down the days to get out. I've been looking for a way, looking for a way from this town. And you're too far away, you're too far away to help me now. So I'm counting down the days. So guys, ಪೂರ ಮುಜ್ಜೆಲ್ಲ ರೆಡಿ ಆವೊಂದುಲ್ಲ ಮಿಯಾರ್ ಅಂದು ಬಕ. ಅಕ್ಷಯ್, ಮುರುಕು ಸೈರುಂಡ ಎರಡು ಮಿಂಟ್ ಹೋದಾರಪ್ಪ, ಮೊಬೈಲ್ ಬರ್ತಾರೆ ಪಪ್ಪಣ ಈ ಮುರುಕುನ ತೋಪವ್ರ. ಇಲ್ಲ ದಿಪ್ಪಿಯ ದಿಪ್ಪಿಯ ಈಗ ಯೋಚನೆ ಅಲ್ಪಿ. ಸೊ ಗೈಸ್, ಅಪರಪ್ಪ ಅಂಗಿ ಉಂಟು ಬಂದು ಗೀತದ ಬರಪ ಹಿಡಿದ ವಿಡಿಯೋ ಕಂಟಿನ್ಯೂ ಮಲ್ಪ. ಸೊ ಗೈಸ್, ಮಿಯರ ಸ್ಟಾರ್ಟ್ ಮಲ್ತಾನಮ್ಮ. ಸೊ ಇತ್ತ ಮೊಬೈಲ್ ಎಂಚ ದೀಪುನ್ ದಾದ ಗಜ ಅಂದಾಜ ಒಂದು ಇಜ್ಜಿ ಅದೇ ಆ ರೀತಿಗೆ ತುಳು. ಗೈಸ್, ವ್ಯೂ ಇದ್ದು ನೀರು ಮಾತ್ರ ಒಂಚೂರು ಕಲಂಕ ಆತು. ಏನಾದ ಬರ್ಸ ಆತದು. ಹಾ ಸೈಪನ ಅದೇ ಗೈಸ್, ಮುಗುಡು ಮಿತ್ತು ಒಯ್ದೀನಿ. ಮುರ್ಕು ಮುರ್ಕು ಗುಂಡಿದೋ ಬಾವು. ಹಾಂ ಮೆಲಕ್ಕ ಪೋಯೆ. ಸೊ ಗೈಸ್, ಇದೆ ಕೂಡ ನಮ್ಮ ಅಲ್ಪ ಪೋಯಪ್ಪಣ ಮೀರ್ ಸಡಲ್ಪುಗ ಏನೇನು ಕಾಪುನು ಒಂಜೇ ಬರ್ಸ ಮರ ಕಡ್ತೀನಿ ನೀರು. ಸೊ ಗೈಸ್, ವ್ಯೂ ತುಲ್ಲಿ ನೆಟ್ಟದ ಎದುರು ಡೆಡ್ದ ವ್ಯೂ ನೆಟ್ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಅತ್ತೆ ರೀತಿಗೆ ಅಲ್ಪ ವ್ಯೂ ಮೂಲು ಸ್ವಿಮ್ಮಿಂಗ್ ಪೂಲ್ ಒಂಜಿ ಬಟ್ಟಲ್ಡ ಉಂದು ಮಾತ ಕಬಾಬ್ ಮಾತ ತೇರೊಂದು ಬೈದುನ ಲಾಯ್ಕ್ ಮಲ್ತ ತಿಂತೊಲಿ. ಯೋ ಯೋ ಗೈಸ್, ಒಂದು ಸ್ವಲ್ಪ ಸ್ವಲ್ಪ ತೋಡ್ದಿತ್ತೇರು ಮಾರ ಚಟ್ಟ. Never meant to save me. Now I stay away out here, say you're sorry. Hate I even loved you, hate I fell in love with so guys, ಒರಿ ಭಯಂಕರ ಸ್ಟಂಟ್ ಮಲ್ತಿ ನಮ್ಮ ನಕ್ಸೈ ಪೋಯ್ ಇಂಚಲಾಗಿ ಡಾಲ್ಫಿನ್ ಲಾಗ ಲಾಗಿಂದೆ ಮಂಡೆ ಪೋದು ಪೋಯದಿಲ್ಲ. ಗುಂಡಿ ಉಂಡು ಲಾಗಿದ್ರು ಅವ್ನು ಗುಂಡಿಜ್ಜಿ ಕಾರ ಗಂಟೆ ಉಂಡು ನೀರುಂಡು ಮಿತ್ರದ್ದು ಲಾಗಿದೆ. ಹಾಂ ಟೈಟನ್ ಗೋ ಬೇಲ್ಪ ರಡ್ಡು ಬಾಲ್ಯದ ಫೆಡ್ತಿಂದ ಬರ್ಪಿತ್ತದಲ್ಲ. ಆ ನೀರೇ ಹೋಯ್ತಾ ಹತ್ತೀನಿ. ಸೊ ಗೈಸ್, ಇತ್ತದ ಈ ಬೆಚ್ಚ ಬೆಚ್ಚ ವೆದರ್ಗೆ ಎಂಚಿ ಕೋಲ್ಡ್ ನೀರು ಖುಷಿ ಆಪ್ ನಡೆ ಬತ್ತವ್ರ ಗಮ್ಮತ್ ಅಲ್ಪರ. ಯಾವ ಯಾವ ನಾನು ಅಡಿಟ್ ಸೈ ಹಚ್ಚಿ ನಾನು. ಹಾಂ, ನಾನು ಇದು ಇದು ಕೂಡ. ಕುಡೊಂಜ ಜಯ್ಯ ಪಾಡ್. ಇದು ಸರಿ ಆಗುದು. ಇತ್ತು ಸರಿ ಅಪ್ಪ, ಬಂಡೆ ರೌಂಡ್ ಹಾಕಿ ಆಯ್ತಾ? ಇತ್ತಲ್ಲ ಸರಿ ಆಯ್ತಾ? ಇದು ಆಮಡ ಆಮಡ ನಂಜಿರ್ತು ಮೂಗು ದೀಪ ಬೂಮ್ ಬಾಡಿಗೆ ಹಾಕು. ಮುಂಗು ಹೋಯ್ನ ಬಾಯಿಡಕ್ಕೆ ಹಾಕೊಡು, ಕೆಬಿಟ್ ಹಾಕಾರ ಅಪ್ಪನ ಕುಡ ಪಲ್ಟಿ ಕಪ್ಪೆ ಮಿಂತ್ಲಾಗ ಒಂದು ಏನ ಪೀಂಟು ನೀ ಸಾವು. ಅಂಚು ಬಾಗಿ ತಿಂಚು ಊರು ನಿಂಚು ಅಂಟು ಪೋವಾಯಪ್ಪ. ಯಾ ನುಂಗಿ ಮಾರಿದ ಚಳಿ ಅಪ್ಪ ಸಾವು ನೀರು ಜಪ್ಪನ ಹೋ ಬಾರಿ ಬಾರಿ ಇತ್ತ ಸಾರಿ ಬಾರಿ ಇತ್ತ ಸಾರಿ ಬಾರಿ. ನೆಲನೇ ತಿಕ್ಕೊಂಡು. ಆಯ್ತು, ಸರಿ ಬಾರಿ ಇತ್ತು ನೀರು. ಏತ್ ಏತ್ ಒಂಜಿ ಋತಿಕ್ ಋತಿಕ್ ಸೈಪುರ ಪ್ಲಾನ್ ಮಾಡ್ತದೆ. ಋತಿಕ ಮೊದಲ ಎಂಚ? ಇಂಚ ಇಂಚ ಆಗಿತ್ತು. ಲಾಗಿ ತಿಂಡೆ ಪೊಯ್ಯೆ ತಿಂಡೆ ಪೊಯ್ಯೆ ತಿಂಡೆ ಗುರಿಪ್ಪ ಸ್ವಲ್ಪ ಸೈಪನ ಬೊಕ್ಕ. ನೀರಾನೆ. ನೀರು ಕಕ್ಕೆ ಮೀನು ಬತ್ತುನ್. ಸೊ ಗೈಸ್, ಅಲ್ಪ ಗುಂಡಿಡ್ ಮೀದಾಂಡು ಇತ್ತ ನೆಟ್ ಒಂದು ರೆಸ್ಟ್ ಮಲ್ಪ ಇದ್ದ ಒಂದು ರೆಸ್ಟಾ. ಮಲ್ಲ ಜೀವಡ ತಿಗಾಲೇಡಿ ಇಂದ ಪಿರೋಣ ಮೂಗುಡು ಬತ್ತು ರಕ್ಷಿ ಬಲವಲ್ಲ. ಒಂಜಿ ಫೋಟೋ ಶೂಟ್ ಉಂಡು. ಐಕ್ ಇನ್ನಾಪುನ ಪುಷಪ್ ಮಲ್ತೊಂದುಲ್ಲೆರ್, ಪಂಪ್ ಮಲ್ತೊಂದುಲ್ಲೆರ್. ಫೋಟೋ ಫೋಟೋಲ ಪಾಡ್ಬಾತ ಪ್ರತಾಪ್, ಪಾಡ್ ಪಾಡು. ಸೈಡ್ ಸೈಡ್ ಇರ್ತಿತ್ತು ಲೈಕ್. ಎಡ್ಡೆ ಪಂಪ್ ಒಂದುಲ್ಲೆರ್ ಫೋಟೋಕ್. ಅವನಿತ ಬಾಯ್ ದೊರೆ ಹೋತು ಮರ ಕಡ್ಡಿ. ಅವಳು ಅಕ್ಷಯ್ ಅಕ್ಷಯನ ಉಂದದಿಲ್ಲ. 'Cause I need to learn to forget everything that drags me down. I need to forget everything inside me now. Full speed ahead. Far from the end. So I'm full speed ahead. So guys, ಮೀದ್ ಮಾತ complete and ಮೀದ್ and ಬೊಕೊಂದು photoshoot ಮಾತ ಮಲ್ತ ಕೆಲವು. So ಏತ್ ಎಡ್ಡೆ photoshoot ಮಲ್ದ ಆಮೇಲೆ ನಿಕ್ಲೆಗ್ ನೆಟ್ ಪಾಡಿ ಕ್ಲಿಪ್ಸ್. ಸೊ ನಿಕ್ಲೆಗ್ ಎಂಚ ನೆಟ್ಟದ ಫೋಟೋಶೂಟ್ ನೆಟ್ಟದ ವ್ಯೂ ಮತ್ತೆ ಎಂಚ ಬರ್ಪುಂಡು ಫೋಟೋಶೂಟ್, ನಿಕುಲು ನಿಕಲ್ನ ಥಾಟ್ಸ್ ಪನ್ಲಿ. ಸೊ ನಮಕ್ ಮಸ್ತ್ ಖುಷಿ and back ground ಮತ್ತು ಬಾರ್ ಲಾಯ್ಕ್ ಬರ್ಪುಂಡು ಫೋಟೋಸ್ ಲಂಚನೆ ಬಾರ್ ಲಾಯ್ಕ್ ಕ್ಲಿಕ್ ಆಪುಂಡು. ಸೊ ವೆದರ್ ಲೆಡ್ ಉಂಡು ಮಿಯರ ತಕ್ಕ ಬೊಕ್ಕ ನಿಕ್ಲೆ ಟೈಮ್ ಪಾಸ್ ಮಲ್ಪ ರೆಡ್ ಬಾತ್ ಮುಲ್ಪ ಟೈಮ್ ಪಾಸ್ ಮಲ್ಪುಲಿ. ಸೊ ಮಸ್ತ್ ಲಾಯ್ಕುಂಡು. ಸೊ ನಮ್ಮ ನಿಮಿತ್ತ ಸದ್ಯದ ಪೂರ ಬೇಲೆ ಆಂಡ್ ನಾನು ನೆಟ್ಟೆಡ್ ಇಲ್ಲ ಪೋಡು ಪಡ್ ಜನ ಪಿದಾಡ್ರ ಅಂತ ಪೋಯಿರು ತ್ಯಾನ್ಲ ಪೋಡು ಫ್ರೆಶ್ ಅಪ್ ಆದ್ ನಿಕ್ಲಿ ತಿಕ್ಕುವೆ. ಬೈ ಬೈ. ಅಕ್ಷಯ್, ಎಂಚಾಂಡಿ ನೀತ ನೀ ಪಡಿಗೆ ಮತ್ತ ಫೋಟೋ ಶೂಟ್ ಮತ್ತ? ಸೊ ಅಕ್ಷಯನ ಪೋಸ್ ಮತ್ತೆ ಇಂಜಿನ ಕಮೆಂಟ್ ಮಲ್ತು ಪನ್ಲೆ ಇರಿ ಅಕ್ಷಯ್. ಲಾಗಿಂದ ಬಾರಿ ಗಮ್ಮತ್ ಮಂದಿ ಇತ್ತಲೆ ಬೇರೆ. ಜವಲಿಂದ. ಸೊ ಗೈಸ್, ನಮ್ಮ ನೈನಿತ್ತ ಒಂಜಿ ಎಲ್ಲಿ ಅಲಾಗ್ ಮುಗೀಂಡು. ನಿಕ್ಲೆಗೆಲ್ಲ ವಿಡಿಯೋ ಇಷ್ಟ ಆದಿಪ್ಪುಂದೇನುವೆ. ಸೊ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚ ನಿಕುಲ್ ನಮ್ಮ ಚಾನಲ್ ಹೊಸದಾದಿದ್ದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಬಂದು ಈ ವಿಡಿಯೋ ಎಂಡ್ ಮಲ್ತೊಂದಿಲ್ಲ. Thank you so much for watching. Take care and bye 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 bye.